Zombie ini silakan timpun aja. Hi, hello, good morning. Welcome back to Mr.Kumbra Productions. ನಿಮಗೆ ಮಾತಿರಲ್ಲ ಸ್ವಾಗತ ಗೈಸ್. ಇನಿ ಒಂಜಿ ಸ್ಪೆಷಲ್ ವ್ಲಾಗ್ ಅದು ಪುಣ್ಣಿಗೆ ಯಾಪಲ ತೂಪುಲೆಕ್ಕ ಕಂಟಿನ್ಯೂ ಫ್ಯಾಮಿಲಿ ವ್ಲಾಗ್ ಅಥವಾ ಫುಡ್ ವ್ಲಾಗ್ ಅವು ದಾಲತ್ತು ಇನ್ನೊಂಜಿ ಚಾಲೆಂಜಿಂಗ್ ವ್ಲಾಗ್ ಪನಲ್ಲಿ ಮಸ್ತ್ ಸ್ಪೆಷಲ್ ಆದುಂಡು ಇಂಥ ವ್ಲಾಗ್ ಯಾನು ಉರಿಯತ್ತು ಎಂಕ್ಲು ಎನ್ನೊಟ್ಟಿಗೆ ಎನ್ನ ಫ್ರೆಂಡ್ಸ್ನಾಗೆಲ್ಲ ಜಾಯ್ನ್ ಆತು ಒಂಜಿ ಎಡ್ಡೊಂಜಿ ನಿರ್ಧಾರಕ್ಕೆ ಬೈದ ನವರಾತ್ರಿ ಪರ್ಬದ ಲೆಕ್ಕಡು ಅಂಚನೆ ನವರಾತ್ರಿ ಪರ್ಬದ ನಿಗ್ಲಿಗೆ ಶುಭಾಶಯಗಳು ಇನ್ನು ಒಂಜನೇ ದಿನ ಏನಿರ್ತದೆ ಎಂಕ್ಲೊಂಜಿ ಎಲ್ಲಿಯ ಅಂಚಿನ ಒಂಜಿ ಹೆಲ್ಪಿಂಗ್ ಹ್ಯಾಂಡ್ ಅಂತ ಒಂಜಿ ಪ್ರೋಗ್ರಾಮ್ ಸ್ಟಾರ್ಟ್ ಮಾಡ್ದ ಈ ವ್ಲಾಗ್ದ ಮುಖಾಂತರ. ಸೊ ಗೈಸ್ ಅಂಚ ಒಂಜಿ ಎಡ್ಡೆ ಆವಡ್ ಮಾತೆರ ಒಂಜಿ ಪಾಪದಗ್ಲಿಗೆ ಒಂಜಿ ಹೆಲ್ಪ್ ಆವಡ್ ಅಂತ ಉದ್ದೇಶ ಯಾನ್ ಟೀಮ್ ಅದು ಇದು ಎನ್ನ ಫ್ರೆಂಡ್ ಆಗ್ಲು ಪೂರ ಬರ್ಪಿರುತ್ತೆ ಜಾಯ್ನ್ ಆಪಿರಿ ಏರು ಪೂರ ನಿಗ್ಲೆ ಪನ್ಪೇನೆ ಎಂಗ್ಲು ಪೂರ ಸೇರ್ದು ಒಂಜಿ ಎಡ್ಡೆ ನಿರ್ಧಾರಕ್ಕೆ ಬೈದು ಒಂಜಿ ಪ್ಲ್ಯಾನ್ ಇತ್ತು ನಂಗೆ ಒಂಜಿ 2 ತಿಂಗಳು ದುಂಬುಲ ಅಂಚ ಮುಗ್ಳ ಪೂರ ಪಾತೆರ್ನಾಗ ಓಕೆ ಮಾಲ್ಪುಗ ಅಂತ ಒಂಜಿ ಆಂಡ್ ವಿಷಯ ಅಂಚ ಈ ಒಂಜಿ ಡಿಸಿಷನ್ ದೆತ್ತೊಂದು ಇನಿ ಐಕಂದೆ ಪಿದಾರ್ದೆ ನಿಗ್ಲ ಸಸ್ಪೆನ್ಸ್ ಆತು ಇಲ್ಲ ಶೇರ್ ಮಾಡ್ತದೆ ಅಂಚಾರ್ದು ನಿಗ್ಲೆಗ್ ತೂನಗಾನೆ ಒಂಚರ ಡಿಫ್ರೆಂಟ್ ಅದು ಏನೊಂಜಿ ನಿತ್ತ ಕಾಸ್ಟ್ಯೂಮ್ ಆಡು ಒಂಜಿ ಪೂರಲ ಒಂಜಿನದ ಮಟ್ಟದ ವೇಷಗೆ ವೇಷ ಪಾಡ್ದು ಮಾತಾಡ್ಲ ಅಮೌಂಟ್ ಕಲೆಕ್ಷನ್ ಮಂತಂತು ಆ ಅಮೌಂಟ್ನ ಪಾಪದಾಗ್ಲ ಇಲ್ಲ ಕೊರ್ಪು ಅಂಚಿನ ಒಂಜಿನಿ ಅಗ್ಲ ಸಪೋರ್ಟ್ ಅಂಚಿನ ದೇವರನ ಸಹಾಯ ಪೂರೊಪ್ಪಡು ಅದಕ್ಕೆ ಏನೊಂದುಲ್ಲೆ ಟೀಮ್ ಆತೊಂಜಿ ಡಿಸಿಷನ್ ದೆತ್ತೋನ ಇಂಚೆಂಚ ಒಂಜಿ ವೇಷ ಪಾರ್ದು ಪೋದು ಒಂಜಿ ಪಾಪದಗ್ಲಿಗೆ ಹೆಲ್ಪ್ ಮಾಡ್ಪುಗಮ್ನ ಒಂಜಿ ಉದ್ದೇಶಡ್ ಇತ್ತೆ ಫಸ್ಟ್ಗೆ ಎಂಕ್ಲು ದೇವಸ್ಥಾನಕ್ಕೆ ಪೋಪ ದೇವಸ್ಥಾನ ಪಾರ್ದು ಮುಂದು ಏರೆಗೆ ಅಮೌಂಟ್ ಮಂತ ಏನಿಗ್ಲಿ ಶೇರ್ ಮಾಡ್ದು ಪೋಪೆ ಗೈಸ್. ಪುತ್ತೂರು ತಾಲೂಕು ಶಾಂತಿಕೂಡು ಗ್ರಾಮದ ಬಿರ್ಮನ ಕಜೆ ಪನ್ಪುನ ಒಂಜಿ ಊರ್ದ ಜವನೆನ ಆಯ್ಪಂಡ ತೀರ್ಪೋತೆ ಪ್ರಸಾದ್ ಬೀಪ್ ಅಂತಾರ ಲಾಸ್ಟ್ ಮಾರ್ಚ್ಗೆ ತೀರ್ಪೋತಿರು ಗೈಸ್. ಸೊ ಅಂಚ ಆರ್ನ ಇಲ್ಲಗ್ ಈ ಅಮೌಂಟ್ ಕೊರ್ಕ ಪಂಡಾಗ್ಲು ಬಾರಿ ಕಷ್ಟದ ಪರಿಸ್ಥಿತಿ ಇರ್ಲೇರ ಆರ್ನ ಮೆಗ್ದಿಗ್ಲೊಂಚು ಪಂಡ ಎಂಡೋಸಲ್ಫನಾತ್ ಹೆಲ್ತ್ ಅಪ್ಸೆಟ್ ಉಳ್ಳೇರ ಅಂಚನೆ ಆರ್ನ ಅಮ್ಮಗ್ಲಂಚ ಈ ವಿಷಯ ತೆರಿಬು ಕೊಂಚು ರಾತೊಂಜಿ ಸೌಖ್ಯ ಇಜ್ಜೇರು ಅಪ್ಪ ಪ್ರಾಯದಾರ್. ಸೊ ಆಗ್ಲ ಫ್ರೆಂಡ್ಸ್ ನಾಗ್ಲು ಪೂರ ಸೇರ್ದಾಗ್ಲೇನ ಇಲ್ಲಾಗ ಹೆಲ್ಪ್ ಮಾಡ್ನಾಗ ಆಯ್ನಾತ್ ಅರಿ ಬುಕ ಅಂಚೆ ದುಡ್ಡು ಪೂರ ಕೊರ್ದು ಅಂಚ ಎಂಕ್ ಈ ವಿಷಯ ಏರಿಗೆ ಅಮೌಂಟ್ ಕೊರ್ಡು ಪೂರ ಪ್ರಸ್ತಾವ ಪಾತೆರ್ನಾಗ ಎನ್ನ ಶಾಪ್ ತದಿರ್ತ ರಾಜೇಶ್ ಬಂತುಳ್ಳೇರ ಫಾರೆಸ್ಟ್ ಸರ್. ಸೊ ಆರ್ ಪಂಡೇರಿ ಇಂಚ ಎಂಕ್ಲ್ ಕೊರೊಂದುಲ್ಲ ಎಂಕ್ಲನ ಫ್ರೆಂಡ್ ಜೀವನ್ ಬಂತುಳ್ಳೇರು ಫಾಸ್ಟ್ ಫುಡ್ ಸೊ ಆರ್ಡ ಕೇಳ್ನೆ ಆರ್ ಪನ್ವೇರ್ ಇರೆಗ್ ರೂಟ್ ಬುಕ್ ಆಗ್ಲು ಎಂಕ್ಲು ಪೂರ ಸೇರ್ದು ಕೊರೊಂದುಲ್ಲ ಅಂತೇನ ಫಾಸ್ಟ್ ಫುಡ್ ಜೀವನ್ ಮೀಟ್ ಅದೇ ಅಗ್ಲ ಇಲ್ಲಗಬಹುದು ಏನ ತೀರ್ಪೋಯಿನ ಪ್ರಸಾದ್ ಬೀನ ಇಲ್ಲಗಬಹುದು ಅರೆ ಒಂಜಿ ಆಕ್ಸಿಡೆಂಟ್ ಆಂಡ್ ಅಡ್ಡ ಬತ್ತು ಬೂರ್ದು ತರಕ್ಕೆ ಪೆಟ್ಟಾದ ಬದುಕಾರೆ ಮಸ್ತ್ ಟ್ರೈ ಮಾಡ್ತೇವೆ ಉಲೈಟ್ ಅವೇ ಉಲೈ ಪೆಟ್ಟಾತ ಬ್ಲಡ್ ಸ್ಲಾಟ್ ಆದ ಮೂಜಿನ ಹಾಸ್ಪಿಟಲ್ ಇತ್ತು ತೀರ್ಪೋತಿರಂದು ಆ ವಿಷಯ ತೆರಿದು ಇಲ್ಲದಾಗ್ಲಿಗ್ಲ ಶಾಕ್ ಆತ ನಮ್ಮಗ್ಲ ಒಂಚೂರು ಹೆಲ್ತ್ ಅಪ್ಸೆಟ್ ಆನ್ ಗೈಸ್ ನಾನಾಗ್ಲ ಇಲ್ಲ ಬೋದು ಮೂರನಿ ಪೂರ ಪೂರ ಪಾತಿರ್ದು ಪೂರ ನೆತ್ತ ಡೀಟೇಲ್ ಪೂರ ದೆತ್ತೊಂದು ಬತ್ತದ ಅಗ್ಲಿಗೆ ಕೊರ್ಕ ಬಂದ ತೀರ್ಮಾನ ಮಾಡ್ತು ಇತ್ತು ಇನ್ನು ಎಂಕ್ಲಿ ನವರಾತ್ರಿ ದಿನ ಪುತ್ತೂರು ಮಹೇಶ್ವರ ದೇವರ ಆಶೀರ್ವಾದ ಎತ್ತೊಂದು ಅಂಚನೆ ಶಾರದಾ ದೇವಿನ ಆಶೀರ್ವಾದ ಎತ್ತೊಂದು ಎಂಕ್ಲು ಮೇಕಪ್ ಆರ್ದು ಇನಿ ಇದಾರಂತಲ್ಲ ಫಸ್ಟ್ ಕುಂಬ್ರ ಸರ್ಕಲ್ನ ಹಾಕದು 5 ಬುಕ್ಕ ದರ್ಬೇರ್ದು ಬೊಲ್ವಾರ್ ಮುಟ್ಟ ಅಂದ್ ಪ್ಲಾನ್ ಅಂಚೆ ದಾದಪೂರ ಆಪುನ ಎಂಕ್ಲೊಂದು ಚಾಲೆಂಜ್ ಆತುಂಡು ಚಾಲೆಂಜಿನ ಅಕ್ಸೆಪ್ಟ್ ಮಾಡ್ಮಂಜ ಶಕ್ತಿ ಆ ದೇವಿರ ಕೊರಡು ಎಂಕ್ಲೊಂಜಿ ಪಂಡ ಫುಲ್ಲು ಕವರ್ ಬಾರ್ದು ಒಂಜಿ ಡಿಫ್ರೆಂಟ್ ಆದ ಕಾಸ್ಟ್ಯೂಮ್ ನಿಗ್ಲು ತೂವಲಿ ಆಯ್ತು ಒಂಜಿ ವೇಷ ಹೆಂಚುಂಡು ಒಂಚೂರು ಟಫ್ ಉಂಡು ಪಂಡ ಫುಲ್ ಸೆಟ್ ಆಪುನ ಲೈಫ್ ಫುಲ್ ಸೆಟ್ ಆಗ ಸಾಧ್ಯತೆ ಉಂಡು ಬೇಗರ ಆತು ಪೂರ ಅಂಚೆ ಐಕೆ ಪ್ರಿಪರೇಷನ್ ಆದ್ ಕಾಂಡಿರ್ದು ಬಯ್ಯ ಮಟ್ಟ ರೆಡಿ ಆದ್ ಪೂರ ಗೈಸ್ ಜಾಸ್ತಿ ಬುಕ್ಕ ಪಾತ್ರ ದಿಕ್ಕಂದು ನಾವು ಪಂಡ ಮೇಕಪ್ ಆಯ್ ಬುಕ್ಕ ಪಾತ್ರ ಜಾಸ್ತಿ ಆವಂದ ಪಂಡ ಅವೇ ಕಾಸ್ಟ್ಯೂಮ್ ರೆಡಿ ಆಯ್ನು ಅವು ಫುಲ್ಲು ಕವರ್ ಪಾತ್ರ ಬಾಕಿದಾಗ್ಲೇಕೆ ಏನಂದ ಅಂಚ ಫುಲ್ ಕವರ್ ಕಣ್ಣೊಂಚೂರು ತೋಜುನು ಮೂಕೊಂಜಿ ಬಾಯಿ ಪುರ ಇಜ್ಜ ಒಂಚೂರು ಡಿಫರೆಂಟ್ ಆದ ಕ್ರಿಯೇಚರ್ ಒಂಜಿ ಮೋಸ್ಟರ್ ಕ್ರಿಯೇಚರ್ ಲೆಕ್ಕ. ಸೊ ಅಂಚ ಪುತ್ತೂರು ಒಂಜಿ ಹೊಸತಾದ ಗೊತ್ತುಜಿ ಅನೊಂಜಿ ಪ್ರಯತ್ನ ಮತ್ತು ಎಕ್ಸ್ಪೀರಿಯನ್ಸ್ ಲಾಪುಂಡು ನಮಕ್ ಮೆಮೊರೀಸ್ ಲಾಪುಂಡು ಎಂಕ್ಲ ಫ್ರೆಂಡ್ಸ್ ನಾಗ್ಲು ಪೂರ ಸೇರಿ ಇಂಚ ಮಾಲ್ತಾರ್ಪ ಒಂಜಿ ಆಪಲ್ ಒಂಜಿ ಪನೋಲಿ ಅಮ್ಮನೊಂಜಿ ಉದ್ದೇಶ ಈ ವ್ಲಾಗ್ ಇನಿ ಮುಲ್ಪರ್ದು ಕಂಟಿನ್ಯೂ ಮಾಲ್ತ ನಮ್ಮ ಪ್ರಜ್ಞೇಶ ಇವತ್ತು ಹಾಯ್ ಮಾಮ್ಲ ಪ್ರಜ್ಞೇಶ ಸ್ಪೀಕರ್ ಹೊಡಿತಾನೆ ಸ್ಪೀಕರ್ಗಳ ಒಂಜಿ ಎಲ್ಲಿಯ ಸಹಾಯ ಪ್ರಜ್ಞೇಶರ್ದು ಮುಗುಲ್ ಪೂರ ಎಂಕೋಸ್ಕರ ನಮ್ಮೊಂಜಿ ಎಂಕೋಸ್ಕರ ಅಂದತ್ತು ಒಂಜಿ ಹೆಲ್ಪಿಂಗ್ ಹ್ಯಾಂಡ್ಗೋಸ್ಕರ ಜಾಯಿನ್ ಆತೀರಿ ಮುಗ್ಳು ಮಾತಿರ್ಲ. ಸೊ ಮುಗ್ಲೆಗ್ಲ ಥ್ಯಾಂಕ್ಸ್ ಮಾಡೋದು ಡೀಟೇಲ್ಸ್ ಇಟ್ಲ ಬೇಲೇನು ಬುರ್ದು ಎಂಕೋಸ್ಕರ ನಮ್ಮ ಯೂಟ್ಯೂಬ್ ಚಾನಲ್ಗೋಸ್ಕರ ಅಂಚನೆ ಪಾಪದಾಗ್ಲಿ ಹೆಲ್ಪ್ ಆಯರ್ಗೋಸ್ಕರ ಎನ್ನೊಟ್ಟಿಗೆ ನೀ ಕಾಂಡಿರ್ದು ಭಯ್ಯ ಮುಟ್ಟೊಳ್ಳೇರು ಗೈಸ್ ಲಾಗ್ ಸ್ಟಾರ್ಟ್ ಆದ ಲಾಗ್ ಎಂಡ್ ಆಪ್ ನಾಟ್ ಉಳ್ಳೇರು ಅಂಚೆ ಥ್ಯಾಂಕ್ ಯು ಮುಗ್ಲೆಗ್ಲ ಮಾತಿರ್ಲ ಥ್ಯಾಂಕ್ ಯು ಪ್ರದೇಶ. ಇದು ಸೀದಾ ದೇವಸ್ಥಾನ ಬೋದು ದೇವಸ್ಥಾನದ ಶಶಿ ಶಿವ್ ತಿಕ್ಕಿರುತ್ತೆ ಅಲ್ಪ ಅಭಿ ಮೋಸ್ಟ್ಲಿ ಲೇಟ್. ಸೊ ಶಶಿ ಶಿವ್ ತಿಕ್ಕಿರು ಅದಕ್ಕೆ ಸ್ವಲ್ಪ ದೇವಸ್ಥಾನದ ದೇವರನ್ನ ಕೈ ಮುಗಿದ ಆಶೀರ್ವಾದ ತೊಂದು ಎಂಕ್ ಸೀದಾ ಆಫೀಸ್ ಬೋಪು ಅಂಚಿನ ಒಂಜಿ ಪ್ರದೇಶ ಓಕೆ ಬರ್ಸ ಬರಂದ ಇಪ್ಪಾಡದಂದು ದೇವರ ಅವಲಕೇನೋ ಬರ್ಸ ಬತ್ತನ ಎಂಕ್ಲೆ ಒಂಚೂರು ಪೋಯಾರ ಪೂರ ಬಂಗ ಸಿಟಿ ಕವರ್ ಮಾಡ್ತಾರೆ ಪೂರ ಎಕ್ಸೈಟ್ಮೆಂಟ್ ಇರಲ್ಲ ಎಂಚೆಂದು ಪ್ರದೇಶ ಚಾಲೆಂಜ್ ನಮಕ್ ಎಂಚ
ಫಸ್ಟ್ ಟೈಮ್ ಅನುಭವ ಮಾತಿರಕ್ಲ ಅನುಭವ ಇಂಕ್ಲಿಗೆ ನಿಂಚೆ ಪೋತು ಪೂರ ಗೊತ್ತುಜಿ ಫಸ್ಟ್ ಟೈಮ್ ಅನುಭವ ಸೊ ಇನ್ನೊಂದು ಚಾಲೆಂಜ್ ಆಯ್ತು ಇಂಕಲ್ ಎಸೆಪ್ಟ್ ಮಾಡ್ಪೋ ತುಕ ದಾದ ಬರ್ಮಿ ಏತ್ ಆಪನ ಆತು ಹಾರ್ಡ್ ವರ್ಕ್ ಮಾಡ್ತು ಕಲೆಕ್ಷನ್ ಮಾಡ್ತು ಕೊರಡದ ಪುತ್ತೂರು ದೇವಸ್ಥಾನಡು ಶಶಿನಾಗ್ಲಿ ಕಾತೊಂದುಲ್ಲ ಗೈಸ್ ಧ್ಯಾನಲ ಪ್ರಜ್ಞೇಶ್ವರ ಅರ್ಜನ್ ಇತ್ತೆ ದೇವರನ ದರ್ಶನ ಆತು ಇದಂಕ್ಲು ಆಫೀಸಿಗೆ ಬಂದಿಲ್ಲ ಅದೇ ಪಂಡ ಶಶಿನಾಗ್ಲು ಬಂದಾಗ ಒಂಚೂರು ಲೇಟ್ ಆಪುಂಡು ಪಂಡ ಆರು ಕುಡ್ಲಾರ್ದು ಬರೋದಿಲ್ಲ ಒಂಜಿ 4 ಗಂಟೆ ಅರ್ಧ ಲೇಟ್ ಆವು ಅಂಚಾಗ್ಲು ಬತ್ತು ಕೈ ಮುಗಿದು ಸೀದಾ ಆಫೀಸಿಗೆ ಬರ್ಪೆ ಅಂಡಿ ಬಂಜಿ ಗಟ್ಟಿ ಅವಡು ಪ್ರಜ್ಞೇಶ ಬಂಜಿ ಗಟ್ಟಿ ಅವಡು ಅಂತ ಆತಿ ನೋಡಿಯಾ ಚೂರು ಸ್ಟ್ರಾಂಗ್ ಕಡೆ ಬನ್ಸಾ ದಾಲ ಪೂಜ ಬಡ ಪೂಜ ಬನ್ಸಿಂದ್ರೆ ಎಂಚ ಒಂದು ಗೊತ್ತುಜಿ ಅನ್ನೋದು ಅದಲ್ಲ 15 ದಿನ ಅವನದ 15 ಆಫೀಸ್ ಹೋದು ಡಿಸ್ಕಸ್ ಅಂಬತ್ತು ಇಂಪುನದಂದು ಆಫೀಸಿಗೆ ಬರ್ತಿತ್ತು ಆಫೀಸ್ ಸೈಡ್ ಉಲ್ಲ ಪೂರ ದೀಪಪುರ ದೀದು ಯಾನೈತೆ ಪ್ರಜ್ಞೇಶ್ವರ ಉಲ್ಲ ಸದ್ಯವು ದೀಪಪುರ ದೀದಾಂಡು ದೀದು ತೆಂಕ್ಲು ನೆಕ್ಸ್ಟಿಗೆ ರೆಡಿ ಆಗೋದಿಲ್ಲ ಕಾಸ್ಟ್ಯೂಮ್ ಪೂರ ಮೂಲೆ ಉಂಡು ಗೈಸ್ ತೋರಿ ನಮಕ್ ಇಂಥ ಪಾಡ್ನಂಚಿನ ವೇಷಭೂಷಣಲು ಮೂಲೆ ಇಲ್ಲ ಪೂರ ಉಂಡಿತ್ತು ತಯಾರು ಆವಡಾತಿ ಸೊ ಇನ್ನೊಂದು ಪೂರ ಬಾಕ್ಸ್ ಐಡಿ ಉಂಡು ಎನ್ನ ಮಿಸ್ಟರ್ ಕುಂಬ್ರಾ ಬಾಕ್ಸ್ ಐಡಿ ಉಂಡು ತೋಲಿ ಹಾಗೆ ಪೂರ ಪಾಡ ಉಂಡ್ರ ಇನ್ನು ಪೂರ ಉಂಡು ಸೊ ಐತೆ ಶಿವನಾಗ್ಲು ಬರೋದಿಲ್ಲರತ್ತೆ ಒಂಜಿ ದೇವಸ್ಥಾನ ಬೋದು ಸೀದಾ ಇಲ್ಲಿ ಬರ್ಪೇರು ಸೊ ಆಗ್ಲೇ ವೆಯ್ಟ್ ಮಾಡ್ದವಲ್ಲ ಹೋಟೆಲ್ ಬೋದು ಚಾ ಪಾರ್ದು ಬುಕ್ ಎಂಕ್ಲು ಮುಲ್ಪರ್ದು ಈ ಇಂದು ಪೂರ ಕಾಸ್ಟ್ಯೂಮ್ ಪೂರ ರೆಡಿ ಮಾಡ್ಕೊಂಚಿನ ವೀಡಿಯೋ ಪೂರ ಪಾಡುವೆ ಮುಲ್ಪರ್ದು ಪೋಪು ನಂಚಿನ ಗಂಟೆ ಏಲಾಂಡು ನಮ್ಮೊಟ್ಟಿಗೆ ನೀ ಜಾಯ್ನ್ ಆಗ್ತೀರ ಮುಗುರು ಇತ್ತೆ ಜಾಯ್ನ್ ಆಯ್ರ ಹಾಯ್ ಮನ್ಪ್ಲೇ ಶಿವ ಶಶಿ ಹಾಯ್ ಎಸ್ ಕಾಸ್ಟ್ಯೂಮ್ ರೆಡಿ ಆದಂತೆ ಚೂರು ಟೈಮ್ ಬೋದು ಹಿಂಗೆ ಚಾ ಪೂರ ಪಾರ್ದು ಒಂಚೂರು ಪೊರ್ತಾದು ಪಿದಾಡ್ಗೆ ಒಂದು ಪ್ಲಾನ್ ಉಂಡು ಅಂಡ ಅರ್ಲಿ ಮಾರ್ನಿಂಗ್ ಚೂರು ಬೇಗನೆ ಎತ್ತೊಂಡ ಇಂದು ಕಾಸ್ಟ್ಯೂಮ್ ರೆಡಿ ಆಂಪೇರ ಚೂರು ಬಂಗೊಂಡು ಗೈಸ್ ಫುಲ್ ಸ್ಕಿನ್ ಪೂರ ಉಂಡು ತಾರೆ ಪೂರ ತೂರಿ ನಮಕ್ ಬುಕ್ಕನಿಕ್ಲೆ ತೂಪಾಯ ಮಾತಾ ಬುಗ ಎಂಚಲ ಶಿವ ದೇವಸ್ಥಾನ ಪೂರ ಪೋದು ಹತ್ತಾರ ಒಟ್ಟಿಗೆ ದೇವಸ್ಥಾನ ಪೋಯಿಂದು ಪ್ಲಾನ್ ಇತ್ತು ಅಂಡ ಆಗ್ಲಿ ಬನ್ನ ಒಂಚೂರು ಲೇಟ್ ಆಂಡ್ ಅಂಚ ಪೋತಲ್ಲಿ ಅದ ಲೇಟ್ ಬಂಡ 6 ಗಂಟೆಗೆ ಪ್ಲಾನ್ ಇತ್ತು 6 ಗಂಟೆ ಈಡೇ ಬರ್ತದೆ ನಾನು ಚಾಪೂರ್ ಪುರದನ ಒಂಜಿ ಏಳರೆ ಪುಣ ಬುಕ್ಕ ಅಂದೊಂದು 1 ಗಂಟೆ ಉಂಟು 8-8:30 ಅವು ಅಪ್ಪ ಮುಲ್ಪರ್ದು ಕುಂಬ್ರಾ ಪೋನ ಗೌರ್ಮೆಂಟ್ ಆಪುನ ಅಂತ ಆ ಪ್ಲಾನ್ ಇತ್ತು ಇತ್ತೆ ಎಂತೂ ಚಾಪರ್ದಾನ ನಾವು ಕೇರಿ ಎಲ್ಲಾರ ಅವು ಪೋಯ ಚಾಪ ಏರು ಅಬಿ ಚೂರು ಪೊರ್ತು ಅಬಿ ದೇವಸ್ಥಾನದ ಅಂಜಿ ಇಂದು ಆತ ಅಂಜಿ ಒಂಚೂರು ಪೊರ್ತು ಪೊರ್ತು ಈ ಜನ ಬರ್ಪೆರದ ಅದು ಗೊತ್ತು ಕೋಡೆ ಮೆಸೇಜ್ ಕಾಲ್ ಮಾಡಿ ಎತ್ತಿಜರಲ್ಲ ಸೊ ಎಂಗ್ಲಿತ್ತೆ ಚಾ ಪೂರ ಪರ್ದು ಬುಕ್ಕ ತಿಕ್ಕುವ ಒಂಚೂರು ಒಂದೇ ಕೈ ಪೂರ ಶಿವ ಕೈ ಪೂರ ಬೇರಲ್ಲ ಈಗ ಐತಾನೆ ರಕ್ಕಸ ಬಣ್ಣಗ ವ್ಯಾಪಾರ ಬೈದೆ ಅಂಕಲ್ ನಾಜಾಲ ಒಂದೊಂದು ಸ್ಪೆಷಲ್ ಐಟಮ್ ಹೌದು ನಾನು 15 ಬಜ್ಜಿ ತಿಂದೆ ನೆಟ್ಟೆ ಯಾವ ಅಂತ ಹೋಗಿದ್ದೀನಿ ಅಂತಾನೆ ಕಾಣೆ ಬಣ್ಣ ಪುಂಡಿನ ದೋಸ್ತಿ ಈಗ ಕಾಣೆ ಮಂಡಿ ತಿಂತೆ ನಾನು ಪೂರ ತಿಂದುವಪ್ಪ ಚಾಪುರ ಪಾರ್ದ ತಿಂಕ್ಲಿತ್ತೆ ಆಫೀಸ್ ಇಲ್ಲ ಇತ್ತೆ ಮುಲ್ಪಾರ್ದು ಎನ್ನ ಈ ಇಂಚಿನ ವೇಷ ಪಾರ್ನಂಚಿನ ದಿನಟ್ಟುಲ್ಲ ಶಿವ ಪೂರ ಸೇರ್ದು ಇತ್ತೆ ನಾನು ಎನ್ನ ವೀಡಿಯೋ ಪೂರ ಶಶಿ ಮಾಲ್ತಲ್ಲಿ ಮಾತ ಮೇಕಪ್ ಅಂಚಿನಂತ ಕಂಟಿನ್ಯೂ ಇಂಚೆ ಪೂರ ಪೋಂದುಲ್ಲ ಮಾತ ಶಶಿನ ಇಟ್ಟುಂಡಿನಿ ಆಲ್ ದ ಬೆಸ್ಟ್ ಶಶಿ ದೇವರ ಟೈಮ್ ಪಡಿರೇಗೆ ಇದೇ ಹತಾಸ್ತು ಒಂದು ತಿಂಗಳು ಬಂಜಿ ಬತ್ತು ಮಾಲೆ ಓ ಇಲ್ಲ ಅಡ್ಗುಲ್ದೆ ಒಂದು ಇತ್ತೊಂದು 2 ಕೆಲವು ನೀವು ಪ್ಯಾಚ್ ವರ್ಕ್ ಅವನು ಅವು ಮೊನ್ನೆ ಪಾರ್ದಿತ್ತಲ್ಲ ಪ್ಯಾಚ್ ವರ್ಕ್ ಇರ್ಜಲ್ಲ ಕಂಪುರ ಬಿಡ್ನು ಅಡೆ ಫಿಟ್ಟಿಂಗ್ ನೆರೊಂದಲ್ಲ ರೀ ನೀರು ಕೈಗೆ ಬರ್ಬಂದು ಬರ್ಪೆ ಫೋಟೋ ತಗೊಂಡು ಕರೆಕ್ಟ್ ಫಿಟ್ಟಿಂಗ್ ಆಗ್ತಾನೆ ನಾನು ಯೋ ಗೈಸ್ ಇತ್ತನೆ ಇದು ಒಂದು ಏನು ಎಂಕ ನೆತ್ತ ಸಮಸ್ಯೆ ಇದ್ದೇನೆ ನೆಂಚ ಒಂದು ತರತೆ ಇತ್ತು ನಾನು ಗಂಟೆ 4 ಇದ್ದೀರಾ ಇತ್ತನೆ ಸೆಕೆಂಡ್ ಎಂಚ ಅಂದು ಶಶಿ ಸೆಕೆಂಡ್ ನನ್ನದು ಪಂಡದ ಅವು ಈರೆ ಕಾಸ್ಟ್ಯೂಮ್ ದೂರ ನನಗೆ ಊರೇ ಬೇಕು ಓ ಯಾರೇ ಗಮ್ಮು ಉಂಟು ಬುಕ್ಕ ತೋಲ್ಲ ಪಿರಾಟ್ಲಿನಿ ಗಮ್ಮು ಅವ ರೆಟ್ಟೆ ಪತ್ತೊಂದು ಗಂಟೆ ನಾನು ಪ್ರದೇಶ
ಏನೊಂದು ಪೇಂಟ್ ಅದಾಗ್ಬಿಟ್ಟು ಕಲರ್ ಪೇಂಟ್ ಸೂಗ ಲೈಟ್ ಸರಿ ಅದ ఆయన ఫీరా ఊగులో ఈ పాడు దుమ్ చక్ దుమ్ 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 చక్ దుమ్ చక్ ಇದು ಬಿಚ್ಚಿ ನಿಂಚು ಬರ್ತದೆ ನಿಂತಿದೆ ವಾಯ್ಸ್ ಲಗೇಜ್ అంటారు అందు కట్టారు అన్ని కట్టిన అయిపోద్ది తీయరే ఎందుకు పేరు అండి అవి ఆశ ఆశ తత్తు రక్కసేంది మన వచ్చాను ఏంటంటే సౌండ్ పాడు ఇప్పుడు ఏంటి పదంటాడు ఇట్లా ఓపెన్ ಫೈನಲ್ ಅದು ಇತ್ತೆ ಚರಣ್ಣ ವೇಷ ಮುಗಿಯೊಂದು ಬೈತಿದ್ದು ನಾನು ಆಯ್ತು ನೆಕ್ಸ್ಟ್ ಕುಂಬ್ರಾಗ ಬಿದಾಡೊಂದಿಲ್ಲ ಇಂಟ್ಲ ಮಂಡ್ಯ ಮಾತ್ರ ನಾಳೆ ರೆಡಿ ಆಯ್ತು ಕುಂಬ್ರಾಗ ಬಂದಲ್ಲ ಗೈಸ್ ಕುಂಬ್ರ ಇತ್ತೆ ಫುಲ್ ರೆಡಿ ಆಗಿತ್ತೆ ಫುಲ್ ಕಾಸ್ಟ್ಯೂಮ್ ಪೂರ ಮಾಡ್ಕೊಂಡು ವೀಡಿಯೋ ಶಶಿ ಮಾಲ್ದೇರು ಸೊ ಇತ್ತೆ ತರೆದೆತ್ತೆ ಹೀಟ್ಗೆ ಆವಂದಿಚ್ಚಿ ಸೊ ತಾವ್ರೆ ತರೆದೆತ್ತು ಪಿರೋ ಸೀಟ್ ಇದ್ದ ನಾನೈತೆ ಕುಂಬ್ರಾಗ ಹೋದ ಅಲ್ಪ ತರೆದಿಪ್ಪುನ ಕೈ ತೊಂಡು ಅಂಚೇನೆ ಮಸ್ತ್ ಮುಂದಾಪುನ ಗೈಸ್ ಬಂದ ಸೆಕೆಂಡ್ ಹೆವಿ ಉಲೈ ರಬ್ಬರ್ ಟೈಪ್ ಅದ ಫುಲ್ ಸೆಟ್ ಭಯಂಕರ ಸೆಕೆಂಡ್ ಐನಾದ ಫೇಸ್ಗೆ ಇಂಚಿನ ಕ್ರೀಮ್ ಸನ್ಸ್ಕ್ರೀಮ್ ಪಾರ್ದು ಶಶಿನಾಗ್ಲಿ ಶಿವನಾಗ್ಲಿ ಪೂರ ಪಾಯ್ಟೊಂಡಿರಿ ಮೊನೆ ಮೆತ್ತೊಂದಿರಿ ಸೊ ಗೈಸ್ ಇತ್ತು ನಾವು ಪೋಯಿ ಕುಂಬ್ರ ಬೋದು ಕುಂಬ್ರಟ್ ನಮ್ಮ ಮಂಜಿ ಫಸ್ಟ್ ಕಲೆಕ್ಷನ್ ಸ್ಟಾರ್ಟ್ ಮಾಡ್ತದೆ ಅಲ್ಪರ್ದು ಪೂರ ಸುರಾಪುಣ ಆಸ್ ಯೂಶುವಲ್ ಪೋಯಿ ಬುಕ್ಕ ಮೇ ವೀಡಿಯೋ ಅನ್ಬೇಕು ಓಕೆ ಸರಿ ಹೊದ್ನ ಸರ್ ಗಟ್ಟಿ ಗಟ್ಟಿ ಬಿತ್ತಲ್ಲಿ ಅಲ್ಲ ನೀವೇ ಕತ್ತನಾಗ ಹೇಳ್ತಾರೆ ಕುಂಬ್ರ ಗೊತ್ತಿತ್ತು ನಮ್ಮ ಫಸ್ಟಿಗೆ ಸ್ಟಾರ್ಟಿಂಗ್ ಮಾಡ್ತೀನಿ ವಾಶ್ ಇದ್ದಾರೆ ಸುನೀಲ್ ಮಲ್ಪರ್ದು ಸ್ಟಾರ್ಟ್ ಮಾಡ್ಬಂದು ಬೋನಿ ಬಿದಾರ್ದೆ ಮುಲ್ಪರ್ದು ಸೀದಾ ಕುಂಬ್ರದ ಹಂಚಿ ಹೋಗ್ತು ನಾನು ಗೈಸ್ ಈಗ ಮಾತ್ರ ಸಪೋರ್ಟ್ ಇಂಚನೆ ಪಡೋ ನನಗೆ ಪಾಪೆರ ಕೇನಂದಿಜ್ಜಿ ವಾಯ್ಸ್ ನಾನು ಬುಕ್ಕ ಪೂರ ಗಿಚ್ಚದಾದ ಬುಕ್ಕ ಕೂಡ ಬರ್ತೇನೆ ಆತ ಬಿಟ್ಟು ನಮ್ಮ ವಿಡಿಯೋ ಮಾಡ್ಕೊಂಡು ಪುನಃ ಶಶಿ ಇವರಿಗೂ ಧನ್ಯವಾದಗಳು
ಬಾಯ್ ಮಾಡಲಿ ಪುರ ಎಸ್ ಕುಂಬ್ರದ ಬ್ಯಾಗ್ ಉಂಟ ಶಿವ ನೀರ್ದ ನೀರದು ಬಂಡದ ಬ್ಯಾಗ್ ಏನ ಕುಡಿಂಜ ಬ್ಯಾಗ್ ಉಂಟು ಎತ್ತು ಗಂಟೆ ಅಂಡಿ ಮುಲ್ಪ ಕುಂಬ್ರಡ ಎತ್ತು 10:15 ಮಟ್ಟ ಇಂಕ್ಲಿ ಕುಂಬ್ರಡಲ್ಲಿ ಐತೆ ನಾನೈತೆ ದರ್ಬೆಗೆ ಬಿದ್ದಾಡ್ನ ದುಂಬುಲ ಕೋಟೆ ಚೂರನ ಮೊಗಲಿತ್ತು ಅಂತ ಪ್ರಜ್ಞೇಶ ಶಿವು ಕೋಟೆ ಕ್ಲೈಮೇಟ್ ಎಡ್ಡಿತ್ತು ಶಿವು ನಿಂಚನೆ ಮೊಗ್ಗಲಿತ್ತು ಬಟ್ ನೀ ಸುಮಾರು ಸಿಕ್ಕೆ ಫೇಸ್ ಪೂರ ದಾದ ಪೂರ ಆತು ಗೈಸ್ ಸರ್ ಇಂಕ್ಲಿತ್ತ ಮುಲ್ಪರ್ತಾಡೋದಿಲ್ಲ ದರ್ಬೆಗೆ ಪಾಪ ಮುಗುಲ್ಲ ಬಚ್ಚಿರ್ ಪ್ರಜ್ಞೇಶ ಮಸ್ತ್ ಚೂರು ಅಭ್ಯಾಸ ಮಾತಿರಲ್ಲ ಅದೇ ಶಿವು ಸೆಟ್ ಅಂಡ್ ಓಕೆ ಎಂಕಲ್ ಮುಲ್ಪರ್ತಿದ್ದೆ ಪಿದಾಡುವ ಬಾಯ್ ಎಂಕಲ್ ಅವಶ್ಯ ಆದ ಎನ್ನ ಮೇಕಪ್ ಎನ್ನ ಮೇಕಪ್ ಅದು ಫೇಸ್ ಮಾಸ್ಕ್ ಮುಲ್ಪರ್ದು ಇಂಚ ಈ ಸೈಡ್ ಶಿವ್ ಮುಲ್ಪರ್ದು ಇಂಚ ಅದು ಈಡೇತ್ತು ಪರಿದು ನಾವು ರಬ್ಬರ್ ಟೈಪ್ ಸೊ ಪರಿಯೋಂದೇ ಬತ್ತು ನಾವು ಐನ್ ಇಂಕ್ಲೆ ಸ್ಟಿಚ್ ಮಾಡ್ಪೇರಲ್ಲ ಅಜ್ಜಿ ದಾಲಾಜಿ ಸೊ ಇತ್ತೆ ಕೂಡ ಈಗ ಗಮ್ ಟೈಪ್ ಒಂದು ಪಾಡ್ರ ಪತ್ತೊಂದು ಪೋತೀರಿ ಅದೊಂದು ತೋಡಿತ್ತೆ ಅಂಚೆಂಗ್ಲಿತ್ತೆ ಕುಲ್ದ ಟೈಮ್ ಇತ್ತೆ ಮೂಲೆ 11:15 ಅದನ್ನು ಆಪ್ರೇಷನ್ ಮಾಡ್ತಾನೆ ಶೋ ದಾದಪ್ಪ ಒಂಜಿ ನೀ ಸರಿ ಆಯ್ತು ಬರ್ಸಲ ಬರೋನುಂಡು ತುಗ ದಾದ ಪೂರ ಆಪುಣಂದು ಕತ್ತೋನ್ ಇರ್ತಾಂಡೆ ಈ ಜನ ಕೂಡ ಪರಿದು ಅದು ಶಿವು ಪೂರ ಅವು ಅವು ಮಸ್ತ್ ವೆಯ್ಟ್ ಉಂಟು ಗೈಸ್ ವೆಯ್ಟ್ ನೋಡಿ ಇದು ಆಕಾಶ್ ಬೈದೇರ್ ಆಕಾಶದ ಜಾಯಿನ್ ಆಗ್ತೀರಿ ಚೂರು ಡ್ರೋನ್ ಶಾರ್ಟ್ ಬರೋದು ಎಪ್ಪು ನಾನು ಅಂದಿತ್ತೆ ಮೂಲೆ ಉಂತೊಂದಿಲ್ಲ ತುಕ ಚೂರು ಪಡ್ದು ಏರ್ಪುರ ಬರ್ಪೇರು ಏರ್ಪುರ ತಿಕ್ಕಿರು ತುಕ ಓಕೆ ಅವು ರೆಡಿ ಆದ ಬರ್ತಿಕ್ಕ ಏನು ವಿಡಿಯೋ ಅಂತ ಗೈಸ್ ಬಿಚ್ಚಿ ಇತ್ತು ನಾನು ಸ್ಟಿಚ್ ಬಾರ್ದಿತ್ತೆ ನಮ್ಮ ಜೀವನನ್ನಾಗಿ ಹೊರತಬಹುದು ಪಾಡನ್ ಬರ್ತೀರಿ ಅದ್ರಾಗಿ ಟೈಮ್ ಸೆನ್ಸ್ ನನಗೆ ಟೈಮಿಗೆ 1 ಗಂಟೆ 1 ಅವರ್ 10 ಗಂಟೆ 15 ಗಂಟೆ ವೆಯ್ಟ್ ಮಾಡ್ತೆ ಅಂಚೆ ಮೂಲಂಚೂರು ಟೈಮ್ ನಾನು ಫಾಸ್ಟ್ ಬೋರ್ಡ್ ಅಪ್ಪನಿಗೆ ಕವರ್ ಮಾಡ್ತಾರೆ ತುಕ ದಾದ ಪೂರ ಹಾಕೊಂಡು ನಂಗೆ ಸ್ಟಿಚ್ ಇತ್ತು ಬೂರ್ತು ನಾನು ದೆಪ್ಪರಿ ಜೇತ್ ಬಂಗಲ್ಲ ಶಿವ ಜ್ಯೂಸ್ ಪೂರ ಬಾಯ್ಡೆ ಕೊರ್ಲಿ ಪೂರ ಎಂಚಿನಿ ಇದು ಚೂರು ಮಿತ್ತಾನ ಬೆಳಗ್ಗೆ ಕೇಕ್ಲಿ ಎನ್ನ ಕೈತ
ಕುಡ್ಲಾಡು ಉಂಟು. Taran dilne. Main dile. ಗಂಟೆ ಅशी ಒಬ್ಬ ಜರಾಂಡ್ ಹಿಂಗ್ಲೆ ಸಾಧಾರಣ ದರ್ಬೆ ಹರ್ಷಪುರ ಕರೆದು ಓಡೆ ಬಿಟ್ಟ ಬತ್ತಲ್ಲ ಅಷ್ಟಿಗೆ APMC ಇಲ್ಲ ಕೆಲವು ಮಿಡ್ಲ್ ಜಾಗೆ ಬಾಕಿ ಅಂಡ್ ಫೇಸ್ ನಾಲೆಜ್ ಇದೆ ದಿಕ್ಕೆಲ್ಲ ಎತ್ತಲೆಕ್ಕ ಆತನ ಸತ್ಯ ಸೀರಿಯಸ್ಲಿ ಎಸ್ ಡೆಫಿನೆಟ್ಲಿ ಮಸ್ತ್ ಕಷ್ಟದ ಬೇರೆ ಅಂದು ಅಸುಲ ಬಿಜ್ಜಿ ಅಲ್ಲಿ ಕೆಲವೊಂಜಿ 2-3 ಜಾಗೆ ಪಾರು ನಮ್ಮ ಜೀವನ ಪರಿಚಯ ಜಾಗೆ ಅಂಚ ಅಲ್ಪ ಕ್ಲಿಯರ್ ಮಾಡ್ದು ಬುಕ್ ಎಂಕ್ಲು ಕೋಟ್ ರೋಡ್ ಪೂರ ಸಂತೆ ಪೂರ ಪೋಡು ಒಂಜಿ ಪ್ಲಾನ್ ಉಂಡು ಐನ ಕ್ಲಿಯರ್ ಮಾಡ್ದು ಪಿದಾಡುವ ಏತಾಪನ ಆತ ಎಂಕ್ಲಾಗ ಐಟ್ ಎಫರ್ಟ್ ಮಾಡ್ತೀನಿ ಒಂಜಿ ಕಲೆಕ್ಷನ್ ಪೋಂದುಲ್ಲ ನಿಕ್ಲ ಪೂರ ಮತ್ತೆ ಸಪ್ರೇಟ್ ಸರಿ ಎಂಕ್ಲಿತ್ತೆ ಮುಲ್ಪರ್ತ ಸೀದಾ ಬೊಲ್ವಾರ್ ರಿಲಯನ್ಸ್ಗೆ ಪೋಪ ಅಲ್ಪರ್ತ ಸೀದಾ ಕೂಡ ಕೋಟ್ ರೋಡ್ ಬರ್ಪ ಕೋಟ್ ರೋಡ್ ಏತ್ ಪೂರ ಕಲೆಕ್ಷನ್ ಆಪನು ಲಾಸ್ಟ್ ಪೂರ ಏತ್ ಪೂರ ಜಾಗೆ ಅವ್ರ ಟ್ರೈ ಮಾಡ್ತಾನ ಆ ಜಾಗೆ ಪೂರ ಎಂಕ್ಲು ಪೋರ ಪ್ರಯತ್ನ ಬರ್ಪ ಓಕೆ ಮುಲ್ಪರ್ತ ಸೀದಾ ಪೋಯ್ ಅದ ಜಾಶಿ ಪಾಪ ಮುಗ್ಲೆಲ್ಲ ತೂಪಲ್ಲಿ ಮಾತಾಟ ಹೇಳ್ತೀರಿ ಗೈಸ್ ಫುಲ್ಲು ಟ್ರಾಪ್ ಆಗ್ತೀರಿ ಸಕ್ಸಸ್ಫುಲ್ ಓಕೆ ಬಾಯ್ ನಾನು ಬುಕ್ ಎಂಕಲ್ ದಿಕ್ಕುವ ಬುಕ್ಕ ಫೈನಲ್ ಅನ್ನ ಪೂರ ವಿಡಿಯೋ ಮಾತೊಂದು ಪೇರ ನಮ್ಮ ಶಾಶಿ ಅಂಚ ನಾನು ಬುಕ್ಕ ಓಕೆ ಏತ್ ಕ್ಲಿಪ್ ತಿಕ್ಕೊಂಡು ಗೊತ್ತುಜಿ ಎಂಕ್ಲಾಗ್ಲ ಇಲ್ಲಾಗ್ಲ ಪಾಯರುಂಡು ಕ್ಯಾಶ್ ಓಪನ್ ಅಂತ ಆಗ್ಲ ಇಲ್ಲಲ್ಲಿ ತೂಪಾಯರ ಅಪುರ ಬುಕ್ ಏನಿಕ್ಲೆ ಪಾನ್ ಪೇಸರ್ ಇತ್ತೆ ಮುಲ್ಪರ್ತ ನಮ್ಮ ಪಿದಾಡ್ಕ ಶಾಶಿ ಅಬ್ಬಾ
ತಿರುಗಲೆಗೆ
ಗೈಸ್ ನಮ್ಮೈತೆ ಮಾರ್ಕೆಟ್ ಹೊಡೆದು ಬತ್ತ ಅಂಚೆ ಏನಿತ್ತೆ ಕಂಪ್ಲೀಟ್ ಮಾರ್ಕೆಟ್ ಅವು ಪೂರ ಸುತ್ತದಿತ್ತೆ ಫೈನಲ್ ಆಯ್ತು ಕೋಟ್ ರೋಡ್ ಬೋಪು ನಂಚಿನ ಈ ಸರ್ಕಲ್ ಡಿಲ್ಲೆ ಮುಲ್ಕುಲು ಅಂತ ಯಾನು ಶಿವನಾಗ್ಲಿ ಬರ ಶಶಿ ಕಾರ್ಕೊಂಡ ನಂಚಿ ಬೋತೀರಿ ಅಮ್ಮ ಪೂರ ದೆತ್ತೆ ಕಾರ್ದ ಶೂಪುರ ಬಾಕಿಂಡು ಕೈನ ಪೂರ ತೂಲೆ ಅಯ್ಯೋ ತೂಲೆ ಶಿವ ನಿಗ್ಲ ದೆತ್ತೊಂದು ನಿಗ್ಲ ಒನಸಿಜ್ಜಿ ಬನ್ಸು ತಿಂದೆ ಪಾಪ ಶಿವನಗಲ್ದಾದ ಮಿಡ್ಲಿ ಒಂಚೂರು ಐತೆ ಮಾತೆರಗ್ಲ ನೈಟ್ ದಾದ ಮಂಜಿ ಆವಡದಿತ್ತೆ ಎಂಕ್ಲಿಕ್ ಆಡಿ ಇಲ್ಲಾಗ ಪೋವಂತೆ ದಾಲ ಮಾಲ್ಪ್ಲಕ್ಕಿಜ್ಜಿ ಇಲ್ಲಾಗ ಹೋದು ಇಲ್ಲದ ಪೂರ ಆವಡದಿದ್ದು ಇಲ್ಲ ಹೋದು ಅಲ್ಪ ಕ್ಯಾಶ್ ಕ್ಲಿಯರ್ ಮಾಡ್ತದೆ ಎಂಕ್ಲ ಹೊರಡು ಯು ಡೆಫಿನೆಟ್ಲಿ ಭಾರಿ ರಿಸ್ಕ್ ಬಾಯ್ಸ್ ಒನ್ ಡೇ ಕಲೆಕ್ಷನ್ ಅವಳ ಈ ಮಾಸ್ಕಿಂದು ಬಾರ್ದು ಭಾರಿ ರಿಸ್ಕ್ ಅವ್ರೆ ಪೂರ ಸಿರಿ ಪನಸಕ್ಕೆ ಜಾನಿಗಳಿಗೆ ಬುಕ್ಕನೆ ತಿಕ್ಬೇಕು ಫೋನ ಗಾಡಿ ಎತ್ತಿರ ನಾವು ವೀಡಿಯೋ ಮಾಡ್ದೆ ಗೈಸ್ ಓಕೆ ಲೆವೆಂಟ ಕೂಪುಂಡು ಅಂಡ ಹೂವ ಅದು ಈ ಜನ ಮೂಲೆ ದೀಪಾವಳಿ ಸಗ್ಲ ಇಲ್ಲಿ ಅಲ್ಪನೆ ತೆಂಗ್ಲು ಮುಲ್ಪರ್ದಿತ್ತೆ ಸೀದಾಗ್ಲ ಇಲ್ಲ ಪೋಂದಿಲ್ಲ ಶಿವು ಇನ್ನೇನು ಪಾಡ್ದು ಬಿಡ್ಲಿ ಅಂಜಿ ಇಲ್ಲ ಎತ್ತಾನೆ ಇದು ಪೂರ ಪಾಡ್ದಿತ್ತೆ ಎಂಗ್ಲು ಸೀದಾ ಬರೋದಿಲ್ಲ ಏನು ಬರ್ಪೆ ಪಾರ್ದೆ ಬರ್ಪೆ ಅವನ್ನ ಹಂಚಿ ಬಂದು ಓಕೆ ಎಂಗ್ಲು ಪೂರ ಕುಲೊಂದ ಶಿವನ ಬರ್ತೀರಿ ರೋಡ್ ಒಂಚೂರು ಜಾರ್ ನಂಚೆ ಗಾಡಿ ಮುಳಿದಿ ಹೊಡತೆ ಸೋಲು ಗಾಡಿ ಅಂದ ಓಕೆ ಗಂಟೆ ತಾನಿತ್ತೆ 8:30 ಅಂಡಿತ್ತೆ ಪ್ರೆಸೆಂಟ್ 8:30 ಮುಲ್ಪರ್ಸ್ ಬಿದ್ದಾನೆ ಎತ್ತು ಬರ್ತಾ ಅಪ್ಪನ ಗೊತ್ತಿದ್ದಿ ತುಗ ಇದು ಮಂಕ್ಲ ಗಾಡಿ ಬತ್ ಏತು ಬತ್ತನದಾದ ನಿಂಕ್ಲೆಗ್ಲ ಗೊತ್ತುಚಿ ಇದು ಮೂಜಿ ಬಾಕ್ಸ್ ಕಲೆಕ್ಷನ್ ಮಾಡ್ತಾ ಬುಕ್ಕ ಆರ್ನ ಮೊಬೈಲ್ ಅದಾದ ಬತ್ತನ ಲೆಕ್ಕ ಬಾಳ ಅಂಚಿತ್ತೆ ನಿಗ್ಲೆಗೆ ಹಸ್ತಾಂತರ ಮಾಡ್ತೊಂದಿಲ್ಲ ಸೊ ಹಸ್ತಾಂತರ ಮಾಡ್ತೀನಿ ಏನು ಬುಕ್ಕ ಈಗ ಮೂಲೆ ಲೆಕ್ಕ ಮಾಡ್ತಾ ಇಟ್ಟು ಏತ್ ಬತ್ತು ನಮ್ಮ ನಾವು ಮುಲ್ಪನ್ ಲೆಕ್ಕ ಮಾಡ್ತಾ ನಿಗ್ಲ ಕೈತ ಏನೇ ಕೊರ್ಪ ಇತ್ತೆ ನೆನ್ನೆ ನಿಗ್ಲೆಗೆ ಎತ್ತ ಮಂಜಿ ಯಾವ್ದು ತೆನ್ನು ಇಂಕ್ಲು ಇದು ಜನ ಇತ್ತು 4-5 ಜನ ಇತ್ತ ಬುಕ್ಕ ಜೀವನ ಇತ್ತು ನಿಗ್ಲಿ ಕೊರೊಂದಿಲ್ಲ ನಿಗ್ಲೆ ಕೊರ್ದು ಬಲೆ ಅಮ್ಮ ತುಂಬ ಇದು ಬಲೆ ಆರು ಕುಲ್ಲ ನೀರು ಹೊರಬಲಿ ನನಗೆ ಸ್ವಲ್ಪ ದೀವೆ 3 ಜನ ಬೇಕು ನನಗೆ ದೀರು ಅಲ್ಪ 3 ಜನ ಬೇಕು ಓಕೆ ಎಂಚಿತ್ತು ಒಂಜೊಂಜಿ ಬಾಕ್ಸ್ ಲೆಕ್ಕ ಅಂತ ಸೆಟ್ ಮಾಡ್ಬೋಣ
ಶಿವನ ಬೀಸ ತಿನ್ನಿಂತಾಯ್ತು. ಲೈಟ್ ಬರ್ಲಾರ ಜಸ್ಟ್ ಒಂದು ಜೀರ ಮಂಜಿ 10 ಕೈ ಬಚ್ಚು ತೋನೆ ಎಷ್ಟಾಗಲಿ ಹಂಚಿ ಒಂದು ಕೊತ್ತಲೆ ಫ್ಯಾಮಿಲಿ ಸರ್. ರಬ್ಬರ್ ಬ್ಯಾಂಡ್ పుస్తకాల పెన్నులు అతిక్కువ మూల మీద బ్యాగుడు ఉండా తోచినదా బ్యాగుడు ఉందా ఎదురుటు కార్ అవు ఉండు బ్యాగ్ ఉండు ಗೊತ್ತಾ ಬರೆಯಲ್ಲ ಪೆನ್ನು ಉಂಟಾ ಒಂದು ಅಲ್ಪ ರಟ್ಟು ಒಂಜಿ ಲೆಕ್ಕ ಕರೆಕ್ಟ್ ಬರೆದಿತ್ತು ನೆಡ್ಡಿತ್ತು ಶಶಿ ಬೋಂಡೆ ಅನ್ಕ ಅಂಚತ್ಯ ಮೊಬೈಲ್ಡಾ ಇದು ಪೂರ ಸಪ್ರೇಟ್ ಸಪ್ರೇಟ್ ಮಾಡ್ತಾರಾ ಎಲ್ಲ ಕಂಪ್ಲೀಟ್ ಓಕೆ ಓ ಬುಕ್ ಇತ್ತು ನೆಟ್ಟಿತ್ತು ಓವಲ್ಲ ಒಂಜಿ ಪೇಪರ್ ವೈಟ್ ಶೀಟ್ ಲವ್ ಅವ್ರ ಅಗಲಿಜಿ ನೋಟ್
ಇಲ್ಲ ಬರಲ್ಲ ಅವು ಇತ್ತನ ಪೂರ ನಿಗ್ಲಿ ಬರಲ್ಲ ಏತು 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 ಆಕಾಶ ಮೂಲು ಒಂದು ಮಂತು ಏತನೇ ಬಾಕ್ಸ್ ಒಂದು ಒಂಜಿ ಬಾಕ್ಸ್ ಒಂದು ಬರಲ್ಲ ಐನ ಆಡಿಗೆ ಒಂಜಿ ಬಾಕ್ಸ್ ಒಂದು ಅಡ್ಡ ಬಾಟ್ ಒಂಜಿ ಬಾಕ್ಸ್ ಒಂದು ಬರಲ್ಲ ಕ್ಯಾಲ್ಕುಲೇಷನ್ ಕೊಂಡು ಏತ ಬಾಕ್ಸ್ ಒಂದು ಬಾಕ್ಸ್ ಬರಲ್ಲ ಉಲ್ಟಾ ಚೂರು ಕೊಡ್ತಾನೆ ಗಮ್ ಟೇಪ್ ಟಿಪ್ಪು ತೋಲ್ನೆ ಬಾಕ್ಸ್ ಎಂಡ ಕೆಲ ಪತ್ತು ಉಪ್ಪುಂಡು ಅಬಿ ಆಪೋಸಿಟ್ ಮೀನು ದಾಲಮ್ಮ ತಿಕ್ಕದ ಸ್ಟ್ಯಾಂಡ್ ಇತ್ತು ಶಿವು ಯಾವ ಪರಿಂದ ಇದು ತಾತ ಇನ್ನು ಸಪ್ರೇಟ್ ದಿಪ್ಪನ ಫೈನಲ್ ಅದಲ್ಲ ಟೋಟಲ್ ಇದು ಇದು ಅತ್ತ ಇನ್ನು ಟೋಟಲ್ ಮಾತೆ ಬಿಟ್ಲಿ ನೆಕ್ಸ್ಟ್ ಇದು ಬಿಡು ನಾನು ಕರೆಕ್ಟ್ ಲೆಕ್ಕ ಎಸ್ ನೆಕ್ಸ್ಟ್ ಬಾಕ್ಸ್ ಓಪನ್ ಮಿಕ್ಸ್ ಆಗುತ್ತೆ ಇದು ಎರಡನೇ ಬಾಕ್ಸ್ ಓಪನ್ ಆತ ಶಿವು ಮಲ್ಲ ಐಟ್ ರಡ್ಡೆ ಅಂತ ಎಲ್ಲಿಯವು ಅಲ್ಪ ಉಂಡವು ಐಟ್ ಉಂಡು ಶಿವ ರಟ್ಟು ಪೂರ ಅಡಿಕೆ ಮಾಡಿ ನಾವು ಚಿತ್ತು ಅನ್ನಿ ಅವು ಅಂಟುಂಡು ಅಲ್ಲಿ ಗಮ್ ಉಂಡದು ಅಡಿತೆ
ಶಿವ್ಗ ಅದು ಹೆಂಗೆ ಗೊತ್ತಿಲ್ಲ ಕ್ಲಿಯರ್ ಮಾಡಿ ಗಾಳಿ ಬರ್ಕೊಂಡು ಜಾಗ್ರತೆ. ಐವತ್ತರದ್ದು 50.
ಪೂರ ಅದೇ ಕೊಟ್ಟಿಗೆಲ್ಲ ಓಕೆ ಬಾಕ್ಸ್ 3 ಓಪನ್. ಮೂರನೇ ಬಾಕ್ಸ್ ಓಪನ್ ಆಗೋದು ಚರಣ್ ಏನಟ್ಲಿತ್ತಿನ ಬುಕ್ ಅವು ಸ್ಕ್ಯಾನರ್ ಲೈಟ್ ಬಂಗ ಆಗುತ್ತೆ. ಆಕಾಶ್ ನೀನು ಅದನ್ನ ಲೆಕ್ಕ ಟೋಟಲ್ ಮಾಡ್ಕೊ ಹೋಗು. ಹಾಂ ಕಾಯಿನ್ ಬರಂದೆ ತಿಂದ್ಯಾ ಶಶಿ ಇಜ್ಜಿನ ಸೇರಿಸಿ ಅವ ಎಲ್ಲಿಯ ಬಾಕ್ಸ್ ಅನ್ನ ಗೊತ್ತಾಯ್ತು ಐದು 10 ನನ್ನ ತಿಪ್ಪಲೆ ಪ್ರಜ್ಞೇಶನ ಬಾಕ್ಸ್ ಗೋಡೆ ಮಾಲ್ತನ ಗೈಸ್ ನಮಕ್ಕಿತ್ತೆ ರೆಡ್ ಬಾಕ್ಸ್ ತಿಕ್ಕ ನಂಚಿನಂಜಿ ಕಲೆಕ್ಷನ್ ಮೂಜಿನ ಬಾಕ್ಸ್ ಓಪನ್ ಮಲ್ತು ಈ ತುಂಡು ಐಕೆ ಟ್ಯಾಗ್ ಇತ್ತಿನಾಗ ಲೆಕ್ಕಾಚಾರ ಒಂಜಿ 2 3 4 ಐನ್ ಟ್ಯಾಗ್ ಉಂಡದ ಅಬ್ಬಿಗಂಡ ರವಿ ನಡೀತಾನದ ರವಿ ಅಂಡ ಅಂತ ಜೀವನ ಉಂಡ ಒಂಟೆ ಬರ್ತಾ ಏನಾಗ ಇಟ್ಟಿತ್ತು ನಾ ಬಾಕ್ಸ್ ಅದ
ಬರುತ್ತಾರೆ ನೋಡ್ಬೇಕಾ ಐನೂರದ್ದು 6 ನೂರದ್ದು 26 ಮುಲ್ಪೊಂಜಿ ತೋಟ ಒಂದು ಮಲ್ಲೆಡ್ ಬರೆದು ನೋಡ್ಲ ₹1 ಹನಿ ಹನಿ ಸೇರಿದ್ರೆ ಅಲ್ಲ ಆದರೆ ₹1 ಇಲ್ಲ QR ಬರೆಯೋಡು ಅವಾರ ಲೆಪ್ಪೇನ ಬತ್ತನ ಅಕೌಂಟ್ 66 ಲೆಪ್ಪೇನ ಆರ್ಡನಕ್ಕೇನು 2 ಉಂಟು ಡೀಟೇಲ್ ಉಂಟು 3840 QR ಅವು ಒಂಜಿ 10 ಮಾಲ್ತ ಒಂದು ಪೋಲೆ ರೀತಿ ಇದೆ ಮುಗಿನ ಮೂಜಿನ ಬಾಕ್ಸ್ ಗೈಸ್ ಮೂಜಿನ ಬಾಕ್ಸ್ ರೀತಿ ಕ್ಲಿಯರ್ ಆಂಡೆ ಇಂಕಲ್ನ ಲೆಕ್ಕ ಮಾಲ್ತೊಂದುಲ್ಲೇರು ನಮ್ಮ ಆಕಾಶ್ ಮೂಜಿನ ಬಾಕ್ಸ್ ಲೆಕ್ಕ ಅವನೊಂದು ಒಂಜಿ ಇಂದು ನೂಲುಂಡ ನೂಲಿತ್ತು ರಬ್ಬರ್ ಬ್ಯಾಂಡ್ ಎಡ್ಡೆ ಎತ್ತುಂಡು ರಬ್ಬರ್ ಬ್ಯಾಂಡ್ ಇಪ್ಪದ ನೂಲು ಮೀನುಂಡ ಇಲ್ಲ ನೂಲುಂಡ ರಬ್ಬರ್ ಬ್ಯಾಂಡ್ ನೂಲು ರಬ್ಬರ್ ಬ್ಯಾಂಡ್ ಅಂತ ಚೊಪ್ಪು ಐಟದ ಇಟ್ಟಿದ್ದಲ್ಲ ಪ್ರಶಾಂತ್ ಅವರ ಬರೋಡ ಹೌದು ಒಂದು ಐತ್ಯಾ ಪ್ರಶಾಂತ್ ಇರ ಮೊಬೈಲ್ ತುಪ್ಪಲೆ QR ಕೋಡ್ ತಂಕ ಒಂಜಿ ಅನೆಸ ನೆತ್ತ ನಮಕ್ ಆನ್ಲೈನ್ ಬರ್ತನ ಬ್ಯಾಂಕ್ ಅಮೌಂಟ್ ತಂಜಂಕ್ ಡೀಟೇಲ್ ತುಪ್ಪಲೆ ಗೈಸ್ ನಮಕ್ ಒಂಜಿ ಬಾಕ್ಸ್ 12,960 ಬೈದುಂಡು ಸೆಕೆಂಡ್ ಬಾಕ್ಸ್ 11,471 ಬೈದುಂಡು ಅವೆ ಥರ್ಡ್ ಬಾಕ್ಸ್ 6,792 ಬೈದುಂಡು ಗೈಸ್ ಬುಕ್ ಒಂಜಿ ಲಾಸ್ಟ್ ಫೈನಲ್ ಪಂಡ ನೆಟ್ QR ಕೋಡ್ ಕೆಲವು ಬಾರ್ತಾರೆ ಸ್ಕ್ಯಾನ್ ಮುಖಾಂತರ ಸೊ ಐತೈತೆ ನಮ್ಮ ಪ್ರಶಾಂತ್ ಅವ್ರನ್ನ ಕಸಿನ್ ನೆಕ್ ಬಾರ್ತಾರೆ QR ಕೋಡ್ ಸೊ ಐತೈತೆ ಎಂಕ್ಲಿಗೆ ತೂಪವರಿ ಏತಾಂಡ್ ಐತೆ ಒಂಜಿ ಏತ ಅಮೌಂಟ್ ಬರ್ತನಂದು ಐತೆ ಐನ್ ಟೋಟಲ್ ಮತ್ತೆ ನಿಗ್ಲೆ ಸಬ್ ಟೋಟಲ್ ಮೂಲ ಕೊರ್ಪ ಎಂಕ್ಲು ಓಕೆ ಪ್ರಶಾಂತ ಎಂಕ ಇದೇ ಕಡಿತನ ತವೇ ಅವು
ಇದು ಪೂರ ಇನ್ನು ಸಪ್ರೇಟ್ ಕಾಯಿನ್ ಪೂರ ಅಂಜಿ ಒಟ್ಟಿಗೆ ಪಡ ತೊಟ್ಟೆ ಬರ್ತವಲ್ಲ ಎಂಜು ಹತ್ತು ಕಾಯಿನ್ ಒಟ್ಟಿಗೆ ಅಂಬ್ಲೆ ತೊಟ್ಟೆ ಅಂಚೆ ಮುಯ್ ತೊಟ್ಟೆಗೆ ಏನಲ್ಲ ಏತು ಏತು ಬೇತೆ ಬೇತೆ ಪಾಡ್ಲೆ ಒಂಜಿ ಎಲ್ಲೇ ತೊಟ್ಟೆ ಅಂಡ ಟೋಟಲ್ ಕೊರ್ನೆವು ಸುಮ್ಮನೆ ನಮ್ಮ ಇದು ಇಂಥ ಟೋಟಲ್ ಬೇರೆ ಸ್ಕ್ಯಾನ್ ಮುಖಾಂತರ ಇಂಕ್ಲು ಬಂದ ಪಾರ್ದೇರು ಕಲೆಕ್ಷನ್ ಅಕೌಂಟ್ ಇತ್ತು 6,120 ಇದನ್ನ ಅಕೌಂಟ್ ಇತ್ತನ್ನ ಇಂದು ಇನ್ನಿತ್ತ ಟೋಟಲ್ 9,962 9,962 ಮೈನಸ್ ಮಾಡ್ತಾರೆ 3,840. ಓಕೆ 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 ಮೈನಸ್ ಒಂದು 3,840 ಒಂದು 3,840 ಇದನ್ನ ಅಕೌಂಟಿಗೆ ನೀ ಸ್ಕ್ಯಾನ್ ಮುಖಾಂತರ ಬಿಡ್ತಾನದ ಎಸ್ ಓಕೆ ಏನು ಬರಲ್ಲ ಇದು ಗೂಗಲ್ ಪೇ ಅಥವಾ ಸ್ಕ್ಯಾನ್ ಮುಖಾಂತರ ಬಿಡ್ತಾನೆ 3,840 ಬಿಡ್ತಾನೆ ಒಂದು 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 ಮೂಜಿ 4 ಟೋಟಲ್ ಮಲ್ಪಲ ಹಾಂ ಓಕೆ 10 ಇರುವ ಪೂರಾತ ಇರು ಪ್ರಸಾದನ ಕಸಿನ ದೊಡ್ಡಪ್ಪನ ಹಾಗೆ ಪ್ರಸಾದನ ದೊಡ್ಡಪ್ಪನ ಹಾಗೆ ಪ್ರಶಾಂತ್ ಅಂತ ಸೊ ಆರ್ನ QR ಕೋಡ್ ಕೊರ್ನೆ ಬಂಡ ಮುಗಿನ ಅಕೌಂಟ್ ಪೂರ QR ಕೋಡ್ ಪೂರ ಬಾಯಿ ಜನರೇಟ್ ಆಗಿ ಕಷ್ಟ ಅದು ಅಂಚೆ ಆರ್ನ QR ಕೋಡ್ ಇತ್ತಂದು ಲಾಸ್ಟ್ ಟೈಮ್ ಆರು ಅವೇ ಎಂದು ಪುನಃ ತೀರ್ಬಾರ್ದು ವಿಸರ್ಜನೆ ಪಗ ಆ QR ಕೋಡ್ ಯೂಸ್ ಮಾಡ್ತಾ ಹೋಗ್ತೀರ ಅಂಚೆ ಅವು QR ಕೋಡ್ ಈ ಸಲ ಯೂಸ್ ಮಾಡ್ದು ಈತ ಅಮೌಂಟ್ ಬೈದಂಡು ಟೋಟಲ್ 35,063 ಬೈದನು ಓಕೆ ಎಕ್ಸ್ಪೆಕ್ಟೇಷನ್ ಒಂಜಿ 10,000 ಜಾಸ್ತಿ ಕೊರಡು ಅಂತ ಇರ್ತದೆ ಒಳ್ಳೆ 35,063 ರೂಪಾಯಿ ಬೈದನು ಎಲ್ಲಿ ಸೇರ ಪತ್ತಲ್ಲ ತೈಸ್ನಿಕ್ಲೆ ನಾವು ತೋಲಿ ಫುಲ್ ಡೀಟೇಲ್ ಆಯ್ತು ಎಂಕ್ಲು ಬರೀತಾ ವೀಡಿಯೋ ಅಂಚೆ ಕಂಟಿನ್ಯೂ ಆಯ್ತು ಎಂಚಿನ ಎಂಗೆ ಲೆಕ್ಕ ಮಾಡ್ತಾ ಐತೆ ಪೂರ ಮೂಜಿ ಬಾಕ್ಸ್ ಅನ್ಬಾಕ್ಸ್ ಅಂಡು ಆರಿಗೆ GPay ಬರ್ತನ ಐತೆ ಐಟ್ಲ ಅವೇ 3,840 GPay ಬೈತಂಡು QR ಕೋಡ್ ಸೊ ಟೋಟಲ್ 35,063 ಬೈದನು ಒಂಜಿ ವಿಡಿಯೋ ಒಂಜಿ ಮಾಡ್ಕೊಳ್ಳಿ ಅಡ್ಡಾಗ ಒಂಜಿ ವಿಡಿಯೋ ಮಾಡ್ತು ಬಿಡ್ಲಿ ಎಲ್ಲ ಒಂದು ಅಡ್ಡ ತಕೊಂಡೆ ಜಸ್ಟ್ ಹೋಗಿರ್ಬನ್ನಿ ಪತ್ತಲ್ಲ ನೀನು ಅಡ್ಡ ನಿಗ್ಲು ನಮ್ಮ ಲೈಟ್ 35,063 ಚಿಲ್ಲರೆ ಒಂದು 35,063 ಈ ದುಡ್ಡು ನಿಗ್ಲೆಗೆ ಎಂಕ್ಲೊಂಜಿ 10,000 ಅನ್ಲ ಕೊರೋಡು ಎಂಕ್ಲರ್ದವರ 10,000 ಆಯ್ಜಿ ಪಂಡಲ್ಲ ನಿಗ್ಲೆಗೆ ಸೇರ್ಸದು ಕೊರೋಡು ಅಂಪೊಂಜಿ ಬಾರಿ ಮಲ್ಲೊಂಜಿ ಇಂದಿತ್ತು ಮನೆ ಎಂಕ್ಲು ಸೇರ್ತಾನ ಒಂಜಿ 10,000 ಮಾತು ಕೊರೋಡು ಒಂದು ಈ ಒಂಜಿ ಹೊಸ ಪ್ರಯತ್ನ ಮುಗ್ಲು ಪೂರ ಕೈ ಸೇರ್ಸದು ಜೀವನ ಸೇರ್ಸದೇನು ಜೀವನ ತಿಜ್ಜೇರು ಅಂದ್ರೆ ಜೀವನ ಸೇರ್ಸದು ನನ್ನ ಫ್ರೆಂಡ್ಸ್ನಾಗ ಪೂರಲ್ಲೇ ಆಗ ಈ ದುಡ್ಡು ನಿಗ್ಲೆಗೆ ಏನಿತ್ತು ಹಸ್ತಾಂತರ ಮಾಡ್ತಂದುಲ್ಲೆ ಈ ಕಾಸನ್ನು ಅಂಚ ಇದೆ ಪತ್ತಾನೆ ಖರ್ಚು ಮಾಡಿರ್ತಾನೆ ಮುಗ್ಲೆ ಕೊರ್ತೆ ಒಂದು ಆರ್ನ ಮೆಗ್ದಿ ಏನು ಹುಷಾರಿಜ್ಜಿ ಬಂದಿತ್ತು ಯಾರಿಗೆ ಹುಷಾರಿಜ್ಜಿ ಒಂಜಿ ಎಂಡ ಸ್ವಲ್ಪ ಅದ ಹುಷಾರಿಜ್ಜಿ ಒಂದು ಆರ್ನ ಕುಡೊಂಜಿ ಮೆಗ್ದಿ ಅಕ್ಕತ ನಮ್ಮ ಪ್ರಸಾದನ ಕಸಿನ್ ಇದು ಜೀವನ ಫ್ರೆಂಡ್ಸ್ ನಾಗಲ ಮಾತಾಡಲ್ಲ ಒಟ್ಟಿಗೆ ವರ್ಕ್ ಮಾಡ್ತಾ ಪ್ರಸಾದ ಒಟ್ಟಿಗೆ ವರ್ಕ್ ಮಾಡ್ತಾ ఇప్పుడు ಭಯಂಕರ ವ್ಯಕ್ತಿಯರು ಇಂಚಿನ ಎಮರ್ಜೆನ್ಸಿ ಎಂಚಿತ್ತಲ್ಲ ಫೋನ್ಗೆ ಒಂಜಿ ಕಾಲ್ ಪಕ್ಕ ಬರ್ತಿದ್ರು ಫ್ರೆಂಡ್ಸ್ ఇప్పుడు ಬಾರಿ ಒಂದು ಎಂಜಾಯ್ ಅಂತ ಇದ್ದಾರೆ ಮಾತೇಶ ಎಲ್ಲರೂ ಮಸ್ತ್ ಬೇಜಾರಾಗು ನಾನು ಕಲ್ಕೊಂಡು ಭಯಂಕರ ಬೇಜಾರಾಗು ಪ್ರತಿ ಕ್ಷಣ ನಿಂಕ್ಲೆ ನೆನಪು ಇಪ್ಪಡು ವರ್ಷ ಕೊಂಚ ಟೂರು ಕಷ್ಟ ಮಸ್ತ್ ಬೇಜಾರಲ್ಲ ನಾನು ನಾನು ಸುಮಾರು ಜನ ಆ ತಾರೆಗೂ ಬುಕ್ಕ ಮುಳ್ತ ಊರದಾಗ ಫ್ರೆಂಡ್ಸ್ ಸುಮಾರು ಜನ ಪ್ರಯತ್ನ ಬರ್ತದ ಒಂದು ಪ್ರಸಾದನ ಮೆಗ್ಗಾನಲ್ಲಿ ಸ್ವಂತ ಸ್ವಂತ ಅಂದ್ರೆ ಚಿಕ್ಕಪ್ಪ
ಚಿಕ್ಕಪ್ಪನ ಪ್ರಸಾದನ ಅಂದೆ ಓಕೆ ದೊಡ್ಡ ದೊಡ್ಡಪ್ಪನ ಮಾಡಿ ಪ್ರಸಾದನ ಚಿಕ್ಕಪ್ಪ ಅಪ್ಪನ ಮೆಜ್ಜಿ ಓಕೆ ಇದು ದೊಡ್ಡಮ್ಮ ಇದು ಚಿಕ್ಕಮ್ಮ ನಕ್ಕ ಅಕ್ಕ ಮುಲ್ಪರ್ದು ಪಿದಾರಂದುಲ್ಲ ಹೌದಾ ಇನ್ನು ಪೂರ ಆಶೀರ್ವಾದ ಇಂಚ ನಿಪ್ಪಣ್ಣ ತುಂಬಲ್ಲ ಇವತ್ತು ಏತ ಅಪ್ಪನ ಸಹಾಯ ಮಾತ ఇంకా ಮುಲ್ಪರ್ದು ನಾನು ಪಿದಾರಂದುಲ್ಲ ಶಶಿ కదా ಯೂಟ್ಯೂಬ್ ಚಾನಲ್ ಮಸ್ತ್ ಎಂಕ್ಲಿಗೆ ಹೆಲ್ಪ್ ಮಾಡ್ತೀರಿ ಎಂಕ್ಲ ಫ್ರೆಂಡ್ಸ್ನಲ್ಲಿ ಫ್ರೆಂಡ್ ಪ್ರಸಾದ್ ಮನಪಾಡಿಗೆ ನಿಸ್ವಾರ್ಥ ಸೇವೆಗೆ ಇಂಕ್ಲ ಏರ್ಪಾಡ ಇಂಕ್ಲ ಚಿರು ನೋಡಿ ಇಂಕ್ಲ ಯೂಟ್ಯೂಬ್ ಚಾನಲ್ ಏರ್ಪಾಡಲ್ಲ ಇಂಕ್ಲ ಪ್ರೋತ್ಸಾಹ ಕೊರಪ ಅಂತ ಅಂದ್ಕೊಂಡು ಪ್ರತಿಯೊಂದು ಮೆಂಬರ್ ಇಂದಾಗಲೆಲ್ಲ ಮಸ್ತ್ ಧನ್ಯವಾದಗಳು ನಿಸ್ವಾರ್ಥ ಸೇವೆಗಳಿಗೆ ಚಿರು ನೋಡಿ ಇಂಕ್ಲೆ ಮುಲ್ಪರ್ದು ಇಲ್ಲಲ್ದು ಪಿದಾಡಿ ಗೈಸ್ ಹೋಗುದಿಲ್ಲ ಸೀದಾ ಐತೆ ಆಫೀಸ್ ಹೋದು ಆಫೀಸ್ ಹಿಡ್ದು ಸೀದಾ ಇಲ್ಲ ಇಂಥ ನೀನು ಆಂಡ ಹಿಡ್ದು ಬೈಯ ಮುಟ್ಟ ಕ್ಲಿಯರ್ ಮಾಡ್ತದ ಅಮೌಂಟ್ ಕೊರ್ದು ಬಟ್ ಎಕ್ಸ್ಪೆಕ್ಟೇಷನ್ ಇಜ್ಜಂಡು ಆಕಾಶ್ ರಿಯಲಿ ಈ ಕಡೆ 10,000 ಮಿತ್ತು ಬನ್ನಾಗ ಎಂಕ್ ಇದು ಶೇ ನಿಜವಾತು ಅವಳ ಎಂಕ್ಲು ಕರೆಕ್ಟ್ ಅತ್ತು ಎಂಕ್ಲು ಕರೆಕ್ಟ್ ಆ ಟೈಮ್ ಪ್ರಕಾರ ಹೋತು ಏತದು ಪ್ರಜ್ಞೇಶ ಎಂಕ್ಲಿಗೆ 1 hour 2 hour ದಾನ ಮಿಸ್ ಅನ್ಗೈ ಸಂಚ ಹಿಡ್ದತ್ತು ಅಡೋಡು ಪಟ್ 1 hour 2 hour ಎಂಕ್ಲಿಗೆ ಮಿಸ್ ಅನ್ನ ಆ ಗ್ಯಾಪ್ ಇಡ್ ಮೀನು ಎಂಕ್ಲಿಗೆ ಕವರ್ ಆಪನು ಪುತ್ತೂರು ಮುಟ್ಟ ಕರೆಕ್ಟ್ ಪೋಪ ಎಂಕ್ಲು ಮಿಡ್ಲ್ ಗ್ಯಾಪ್ ಇಡ್ ಪೋಯ ಓ ಗೈಸ್ 30+ ಆಗಿ ನಾವು ಹ್ಯಾಪಿ ಉಂಟು ಆಗ್ಲಿಗೆ ಒಂಜಿ ಎಡ್ಡೆ ಬಿಗ್ ಅಮೌಂಟ್ ಒಂದು ಏನಿದೆ ಅವಡ್ ಹೋಯ್ ನಾನು ಎಂಕ್ಲೈತೆ ಆಫೀಸ್ ಹೋತಿ ಅನ್ ಬುಕ್ಕ ವೀಡಿಯೋ ಮಾಡ್ಪೆ ಮುಗ್ಲೆ ಪೂರ ಬೀಳ್ಕೊಡೆ ಮಾಡ್ಪೇಂಡು ರಿವರ್ಸ್ ಹೋಪುನ ಬೈ ಶಿವನ ಎಕ್ಸ್ಪೆಕ್ಟ್ ಇತ್ತಾ ಅಷ್ಟಾಗ್ತದೆ ಅಂತ ಇಲ್ಲ 15,000 ಸತ್ಯ ನಾನು 10,000 ಪ್ರಜ್ಞೇಶ್ ಹೇಳ್ತಾನ 10,000 ಆಗ್ಬೋದು ಎಕ್ಸ್ಪೆಕ್ಟೇಷನ್ ಇತ್ತು ಕಲೆಕ್ಷನ್ ಆಗ್ತದೆ ಪ್ರಜ್ಞೇಶಿಗೆ ಎಕ್ಸ್ಪೆಕ್ಟೇಷನ್ ಇತ್ತು ಅಂದು ಅದು ಯಾನು ಹೊರ ಪಂಡೆ ಪ್ರಜ್ಞೇಶ್ 10,000 ಮಿತ್ತ ವಿಚಾರ ನಾನು ಅಪ್ಪ ಹಿಂಗೆ ಧೈರ್ಯ ಅಂಡಿ ಆ 10,000 ಮಿತ್ತ ಕುಂಬ್ರಾಡಿ ಮುಜಿನ 3,000 ಮಟ್ಟ ಆಗ್ತದೆ ಥ್ಯಾಂಕ್ ಯು ಕುಂಬ್ರ ತಗ್ಲೆ ಮಾತಾಡಿಲ್ಲ ಥ್ಯಾಂಕ್ಸ್ ಬುಕ್ಕ ಜೀವನನ್ನ ಬತ್ತೀರಿ ಮಾತಾ ಇದು ಥ್ಯಾಂಕ್ಸ್ ಬಂಡ್ರನೆ ಅಂಜಿ ಸಮರ್ಪಣೆ ಆಯ್ತು ಮುಗ್ಲೆಂಬರು ಬಿಡ್ಪನೆ ಲಾಸ್ಟಿಗೆ ಸರಿ ಐತೆ ಶಶಿನಾಗ್ಲಿಕ್ಕೆ ಏನು ಅಗ್ಲಿಗೆ ಐತೆ ಎಕ್ಸ್ಪೆಕ್ಟೇಷನ್ ಇರ್ತೀನಿ ಈತ ಆಯ್ ನಾವು ಈ ಫೈನಲ್ ಅಮೌಂಟ್ದ ಏತೆ ಹ್ಯಾಪಿ ಉಂಡಾಗ್ಲಿಗ್ಲ ಅಂತ ಕೇನ್ಗ ಇಲ್ಲಲ್ ತಗ್ಲಿ ಅಂತ ಮಸ್ತ್ ಖುಷಿ ಅಂಡ ಆಗ್ಲಿ ಪಂಡ ನಮ್ಮ ಏತು ಕೊರ್ನಲಾಗ ಸ್ವೀಕರಿಸಪ್ಪನಂಚಿನ ಅದ ಶಿವ್ ಅವೊಂಜಿ ಆ ಭಾವ ನಿಪ್ಪುನಾಗ್ಲಿಡ ಅವು ಈತ ಅಂಡ ಆತ ಅಂದ ಆಗ್ಲಿಗೆ ಲಿಪ್ಪುಜಿ ಅಂಡ್ ಎಂಕ್ಲಿಗೆ ಒಂಜಿ ಟಾರ್ಗೆಟ್ಲಿ ಇಜ್ಜಂಡು ಹೆಲ್ಪ್ ಆಪುನ್ ಒಂದು ಈ ಒಂಜಿ ಅಮೌಂಟ್ ಅದೇ ಒಂಜಿ ಹೆಲ್ಪ್ ಆವುಂದತ ಶಿವ್ ಒಂಜಿ ಹೆಲ್ಪ್ ಆವುಂದು ಆಪುನ್ ಇನ್ನೊಂಜಿ ಗಾರವೈನಂಜಿ ಆಲೋಚನೆ ಹೆಲ್ಪ್ ಆವುಂದು ಆಪುಂಡು ಅವಡ್ ಅಂಡ ಪುತ್ತೂರು ಒಂಜಿ ಈತ ಕಲೆಕ್ಷನ್ ನಮ್ಮ ಈ ಕಾನ್ಸೆಪ್ಟ್ಗ ಥ್ಯಾಂಕ್ ಯು ರವಿ ಸಿಂಗೇರಿ ವಿಟ್ಲದಾರ್ ಸಿಂಗೇರಿ ಆರ್ನ ಈ ಕಾಸ್ಟ್ಯೂಮು ಈ ಒಂಜಿ ವೇಷದ ನೆಟ್ಟು ಪೂರ ಒಂಜಿ ಡಿಫರೆಂಟ್ ಆದ ಕ್ರಿಯೇಚರ್ ಆತ ಎಂಕ್ ಮಾನ್ಸ್ಟರ್ ಪಡ್ ಸ್ಪೀಕರ್ ಪೂರ ಪತ್ತೊಂದು ಅಂಚ ಪೂರ ಆಂಡ್ ಗೈಸ್ ಥ್ಯಾಂಕ್ ಯು ರವಿ ಅನ್ನ ಇರೇಗ್ಲ ಮಸ್ತ್ ಥ್ಯಾಂಕ್ಸ್ ಹತ್ತು ಪ್ರಜ್ಞೇಶ ಬುಕ್ ಒಂದು ಯಾವ್ದು ಅವು ಈ ಪಣ್ಣ ಒಂಜಿ ಬಯ್ಯನ ಟಯರ್ಡ್ ಆದಿತ್ತು ಅಂಡ ಬಯ್ಯತ್ ಅಮೌಂಟ್ ಲದಾಲ ಒಳ್ಳೆ ಲಾಸ್ ಆಯ್ಜಿ ಸರಿ ಶಶಿ ಬತ್ತಿಗೆ ಮತ್ತೆ ಎಕ್ಸ್ಪೆಕ್ಟೇಷನ್ ಇತ್ತಾರೆ ಶಶಿ ಅಮೌಂಟು ಈ ರೀತಿ ಎಕ್ಸ್ಪೆಕ್ಟೇಷನ್ ಇತ್ತಾರೆ ಅತಿ ನಾವು ಪುತ್ತೂರು ಈತ ಎಕ್ಸ್ಪೆಕ್ಟೇಷನ್ ಮಾಡ್ಬೋಲೆ ಮಾರೆ ಅತ 30 above unbelievable ಎಡ್ಡೆ ಅಮೌಂಟ್ ಗೈಸ್ ಎಡ್ಡೆ ಅಮೌಂಟ್ ಯಾನ ಶಶಿ ಎಕಡೆ ಅವೇ ಶಶಿ ಮುಗುಲ್ ಪುರಾಣಿಗೆ 10-15 SS 10-15 ಒಂದು ಒಂಜಿ ಅಂದಾಜಿ ರೇಟ್ ಐತೆ ಆಂಡ್ ಆಗ್ಲಿಕ್ಕೆ ಒಂಜಿ ಎಡ್ಡೆ ಯೂಸ್ ಅವ ಅಮೌಂಟ್ ಏನಿದೆ ಅದ ನಮ್ಮ ಒಂಜಿ ಕಲೆಕ್ಷನ್ ಮಾಲ್ಪುನ ಇಟ್ಲ ಒಂಜಿ ಐಡ್ ಬೇಗ ಪೋಯಿನ ಇರ್ತಾತು ಆರ ಜೀವನ ಪೂರ ಎತ್ತಿನ ಮಸ್ತ್ ಹೆಲ್ಪ್ ಆಂಡ್ ನಮ್ಮ ಜವನ ಇರಲ್ಲ ಮಾತಾ ಗುಡೇರಿ ಇರು ಪಾಪ ಸುಂದರ ಆಫೀಸ್ಗೆ ಹೋದ ಬುಕ್ಕ ಯಾವ್ದು ಶಿವ ನೀರಿನ ಜಪ್ಪಡ್ ನಾನು ಬೇಡ ಆರು ಕುಡೋರಿ ಟೈರ್ ಬುಡ ಏನತ್ತ ಟೈರ್
ಸೌಂಡ್ ಆಡ ಗೊತ್ತೇ ಹಂಚೆ ಅಂಕಲ್ ಮಾತಿತ್ತೆ ಆಫೀಸಿಗೆ ಎತ್ತಿ ಗೈಸ್ ಆಫೀಸಿಗೆ ಎತ್ಯ ನೆಟ್ಟೊಂಜಿ ಅಂಕಲ್ಗೆ ಮಸ್ತ್ ಒಂಜಿ ಅನುಭವ ಒಂಜಿ ಈ ಒಂಜಿ ಪೋಯಿನಂಚಿನ ಒಂಜಿ ಕಲೆಕ್ಷನ್ ಉಂಡು ಮಸ್ತ್ ಅನುಭವ ಉಂಡು ಮಾತೇರಿಗ್ಲ ಒಂಜೊಂಜಿ ಒರಿಯರಿಗೆ ಒಂಜೊಂಜಿ ಅನುಭವ ಏತು ಬಂಗೊಂಡು ಕಲೆಕ್ಷನ್ ಮನ್ಪೇರ ಅಂದು ಮಸ್ತ್ ಖುಷಿ ಉಂಡು ಆ ಒಂಜಿ ಅಮೌಂಟ್ ತಿಕ್ಕನ ಇಟ್ಲ ಆಕಾಶ್ ಇರೇ ಮಸ್ತ್ ಥ್ಯಾಂಕ್ಸ್ ಆಯ್ ಖಾಲಿ ಒಂಜಿ ಡ್ರೋನ್ ರಾಪಾಗ ಅಂದು ಬತ್ತಿನಾರು ಬಯ್ಯ ಮುಟ್ಟ ಇದಾನ ಬಾಕಿ ಎಂಚಿನ ವಿಸಿಟ್ ಮಧ್ಯ ಎತ್ತಿರ ಒಂಜಿ ಬಯ್ಯಗಾನಾಗ ಮೆಲ್ಲನೆ ಚೆನ್ನ ಆಯಿಂದು ರಂಪುದ ಕಲೆಕ್ಷನ್ ಇಡೀ ಸಂತೆ ಪೂರ ಬಲ್ತೀನಿ ಓ ಪ್ರಜ್ಞೇಶ ಮಾತೇರಗ್ಲ ಥ್ಯಾಂಕ್ಸ್ ದಾದ ಬಂದು ನಾವು ಒಂದೇ ಬೋಟಿ ಉಂಟು ಮಾತೇರಗ್ಲ ಇನ್ನಿತ್ತ ಈ ವಿಡಿಯೋ ಉಂಟು ಇನಿ ಕ್ಯಾಮರಾ ಫುಲ್ಲು ವಿಡಿಯೋ ಪೂರ ಮುಗ್ಲಿ ಮಿಕ್ಸ್ ಮಾಡ್ತಾ ಆಕಾಶ್ ಬೊಕ್ಕ ಶಶಿ ಪೂರ ಮಿಕ್ಸೇ ಫುಲ್ಲು ಮಿಕ್ಸಿಂಗ್ ಮಾಡ್ತದ್ದು ದೆತ್ತೊಂದು ಇತ್ತೇರು ಬ್ಲಾಗ್ ಆಯ್ನಾದ ಬೇಗ ಅಪ್ಡೇಟ್ ಮಾಲ್ಪೆ ಸದ್ಯಕ್ಕೆ ಇನ್ನು ಅವರತ್ತಿ ತುಂಬು ಅಪ್ಡೇಟ್ ಮಾಲ್ಪೆ ಮಲ್ಲ ಲೆಂತ್ಯ 1.5 ಅದ ಶಶಿ ಒಂಜರೆ ಗಂಟೆದ ಒಂಜಿ ವಿಡಿಯೋ ಉಂಡ ಅಂತ ಓಜುನು ಮೋಸ್ಟ್ಲಿ ಕಲೆಕ್ಷನ್ ಪೂರ ಅಂತ ನಾವು ರಜ್ನೇಶ ಡನ್ ಶಶಿ ಡನ್ ಬ್ಲಾಗ್ ಇಡ ಎಂಡ್ ಮಾಲ್ಪುಗ ಮುಗುಲ್ ಪೂರ ಪೋಂದುಲೆ ಶಿವ್ ಡನ್ ಥ್ಯಾಂಕ್ ಯು ಸೋ ಮಚ್ ಅಭಿ ಡನ್ ಥ್ಯಾಂಕ್ ಯು ಆಕಾಶ್ ಥ್ಯಾಂಕ್ ಯು ಎಸ್ ನಿಕ್ಕೊಂಜಿ ಗೊರ್ಕ ಡನ್ ಎಸ್ ಈ ವ್ಲಾಗ್ ಇಡೆ ಎಂಡ್ ಮಾಲ್ತೊಂದುಲ್ಲೆ ಬೇತಾಲ ಪಂಡ್ರೊಂಡು ಏರೆಗಣದಾಲ ನಾಲೆಜ್ ಜೊತೆ ಈ ವ್ಲಾಗ್ ಪಂಡ್ರೆ ಜಾಸ್ತಿ ಅನ್ನು ಈ ವ್ಲಾಗ್ ಇಡೆ ಎಂಡ್ ಮಾಲ್ತೊಂದುಲ್ಲೆ ಗೈಸ್ ಶಿವ್ ಓಕೆ ಅಲ್ಲೇ ಇರುತ್ತೆ ಸದ್ಯ ಮಟ್ಟಿಗೆ ಒಣಸದಾದ ಒಣಸ್ಥಿತಿ ಮಾಲ್ಪರ ಪೋಯ ಹೋಪದ ಅಗ್ಲಿಗಿದಾದ ಒಣಸ್ಥಿತಿ ಕೋರಡದ ಆಕಾಶಗ್ಲ ಪ್ರಜ್ಞೇಶಗ್ಲ ಅಭಿಗಿ ಅರಬೆಂಟಗ ಚಟ್ನಿ ಓಕೆ ಈ ವ್ಲಾಗ್ ಇಡೆ ಎಂಡ್ ಮಂತ್ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ್ಕ ಈ ವ್ಲಾಗ್ ಏನಾದ್ರು ಶೇರ್ ಮಾಡ್ಲಿ ಸಪೋರ್ಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಎಂಗ್ಲ ಎಫರ್ಟ್ ಪೂರ ಚೆಕ್ ಮಾಡ್ಲಿ ಬಂದು ಓಕೆ ಅಂಡ್ ಬೈ ಟಾಟಾ ಬೈ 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 ಎಸ್ ಸಿ ಯು ನೆಕ್ಸ್ಟ್ ವ್ಲಾಗ್